ಬೊಕ್ಕ ಕಾಂಡೆ ಒಂಚೂರು ಉಪವಾಸ ಡಲ್ ಇತ್ತ ಆಂಡ ಬೈಯಡ್ ಏತ್ ತಿನೊಂದಿತ್ತ ಅಂದ್ ಈ ರೈತ ಮುಟ್ಟದ ಕ್ಯಾಂಟೀನ್ ಎಡಪೋದು ಬಿಲ್ ಏತಂದು ಕೆಂಡು ಗೊತ್ತ ಆಯ್ತು ಬಿಲ್ ಕೊಡ್ತಾರಮ್ಮೆ ಮರ್ಯಾದೆ ಪೋ ಅವ. ಪಂಡ ಪಗೆಲುಡು ಉಪವಾಸ, ರಾತ್ರಿಡು? ರಾತ್ರಿಗೆ ಮುಸುಕು ಬಾಡ್ನು ತಿನ್ಪುನಿ. ನಾನು ಎತ್ತೋ ಸರ್ತಿ ಎಪ್ಪುಲಾಗ್ಗಿನು ಕರ್ಕ್ ಕುರ್ಕ್ ಕರ್ಕ್ ಕುರ್ಕು ಕಾಮೇಟು ಬರಿ ತಗ್ಲಿಕ್ಕೆ ನೋವಿಂಚಿನ ಪಿಲಿ ಬರ್ತನ. ಅತ್ತು ವಾ ನಮೂನೆದ ಉಪವಾಸ ಒಂದು? ಅಂಚತ್ತು ಉಪವಾಸ ಯಾನ್ ಸತ್ಯ ನೋಡಿ ಸರಿಯಾದ ಒಂಜಿ ಉಪವಾಸ ಸತ್ಯಾಗ್ರಹ ಮಲ್ತೀನಿ ಗಾಂಧೀಜಿಯರು ಮಾತ್ರ. ಐದು ಬಕ್ಕ ಮತ್ತೆ ಉಪವಾಸ ಸತ್ಯಾಗ್ರಹ ಕಣ್ಣು ಕಟ್ಟಿಗೆ ಮಲ್ತೀನಿ. ಉಂಡು ತಿಂದಿದ್ದು. ಪಾತ ಉಣ್ಪುಣ್ ತಿನ್ಪುಣ್ ಜಪ್ಪುಣಿ ಆತೆ ಬೊಕ್ಕ ಸತ್ಯಾಗ್ರಹ. ಯಾನುಂಜಿ ಚುನಾವಣೆಡು ಬಹುಮತಡು ಆಯ್ಕೆ ಆತಿನ ಅಭ್ಯರ್ಥಿ ಲಕ್ಕಮ್ಮ ಹೆಕ್. ಒಂಜಿ ಒಟ್ಟುಡು. Hello sir, keep quiet. ಇತ್ತೆ ಆಂತುಲಿ ರಡ್ ಸರಿ ಸೋತೆ ಆನ ಮೂಜನೆ ಸರಿ ಬಹುಮತಡು ಪ್ರಚಂಡ ಆಯ್ಕೆ ಆತಿನಾಲಿ ಯಾನು. ಅಂಚಾದ ಮನಸ್ಸು ನಮ್ಮ ಕೊಡ್ದು ಬೆಂದದು ಒಂಜಿ ಸೀಟಿಗೆ ಬತ್ತಂದಾಂಡ ಬೊಕ್ಕ ಜನಕುಲ್ನ ವಾ ಸೇವೆಲ್ಲ ಮರ್ಪೆರೆ ಅರ್ಹರಾರ್ದು ಉಪ್ಪುವ. ಅಂಚಾದ ಯಾನಿಕಲ ಈತೆ ಪನ್ಪುನಿ, ಸೋತು ಗೆಲ್ಲಬೇಕು. ನಮ್ಮ ಸುರುಟು ಸೋಪೊಡು, ಸೋತುನನೇ ಗೆಲುವಿನ ಮೂಲ ಅಂದು ಎನ್ನ ಯಾವತ್ತೆ. ಭಾರಿ ಸೋಕು ಬಾತೇರಿಯಾರ್, ಭಾರಿ ಸೋಕು ಬಾತೇರಿಯಾರ್. ವಿನ್ನಾತಿನಿ ಒಂಜೇ ಓಟು ಡಾಂಡಲ ಒಂಜಿ ಪ್ರಚಂಡ ಬಹುಮತದ ಸ್ಪಿರಿಟ್ ಇರಡ ಉಂಡು. ಭಾರಿ ಖುಷಿ. ಸ್ಪಿರಿಟ್? ಅವತ್ ಒಂಜಿ ಸ್ಪಿರಿಟ್. ಅವ್ವೆ, ಧ್ಯೇಯ. ಧ್ಯೇಯ, ಪ್ರೇರಣೆ, ಬೊಕ್ಕ ಐಕ್ ಪೂರ ಸ್ಫೂರ್ತಿ, ಸ್ಫೂರ್ತಿ, ಸ್ಫೂರ್ತಿ. 4 ದಿನ ಕ್ರಿಕೆಟ್ ಮ್ಯಾಚ್ ಗೊಬ್ಬಾಡಿ ಆಂಡ ಒಂಜಿ ರನ್ ಹೆಚ್ಚಾಣ ಮಾತ್ರ ವಿನ್ ಆಪುನಿ ಗೊತ್ತಾಣತೆ. ಒಂಜಿ ವಿಕೆಟ್ ತೆತ್ತಂದಾಂಡ ವಿನ್ ಅಂಚ ನೆನಪಿದಿಲ್ಲ. Okay okay. ಒಂಜೆ ಕಾತ್ ಗೌರವ ಉಂಡು. ಗೊತ್ತುಂಡು, ಎಂಗ್ ಗೊತ್ತುಂಡು, ಎಂಗ್ ಗೊತ್ತುಂಡು. ಬೇತೆ ಮುಕ್ಲೆ ಒಂಜಿ ಸ್ಲಮ್ ಏರಿಯೋಡು ಮುಕ್ಲೆ ಒಂಜಿ ಮೂಜಿ ಇಲ್ಲು ಕಟ್ಟದು ಕೊರಡು ಪಂಡ ಮೆಕ್ಲೆ ಲೋನ್ಲ ಪಕ್ಕ ಪಾಸ್ ಆಪುಂಡು. ಅಗಲು ತುಯ್ಯರ್ಲ ಒಂಚೂರು ನಟ್ಟು ನಕಲೆ ಕತೆ ಅಂಚ ಅದು is it. ಇದು ಯಾಕಲ್ಲ ಬೆರಿಗೆ ಬರ್ತೀರಿ? ಪುನಃ ನಟ್ಟು ನಕಲು. ಪಡು ಪಡು, ಬೇಗ ಪಾಸ್ ಆಗ್ಬೋದು. ಯಾನಾಯ್ನೆಟ್ ದಿವೊಂದು ಬೇತೆಕ್ಲಾತೊಂದು ದೆತ್ತಾಕುದು ಬೇರೆ ಬುಲೆ ಒಂಜೆ ತನ್ನ ಫೇಸ್ ಸರಿ ಉಂಡೆ. ಅಂಡ ಎಡ್ಡೆನ್ ತಾಂಕದಾರ, ಎಡ್ಡೆನ್ ತ ಜೂವ ಜೂವ ಗೊತ್ತಾಪುಂಡು. ಯಪ್ಪ, ಕಾಂಡೆ ಒರಿತಿನ ಪೂರ ಫಿನಿಶ್ ಮಲ್ಕೊಂಡು ಮುಕ್ಕುಲೆ ಏತು ಒರಿ ಉಂಡು ಕಾಪುನು. ದೇವ. ಇತ್ತೆ ಯಾನ್ ಅಧ್ಯಕ್ಷ ಆಯರ ಕಾಪುನು, ಅಧ್ಯಕ್ಷ ಆಯ್ಬಿಟ್ಟು ಮುಕ್ಲೆ ಪತ್ತಿನ ಪೂರ ಬಿಡುಪ. ಅಂದಿ ಪಂಡ ಇರ್ನ ಒಂಜಿ ಮನಸ್ಸುಡು ಒಂಜಿ ದ್ವೇಷ ಪನ್ಪಿನ ಉಂಡು. ದ್ವೇಷ. ಕೋಪ, ಯಪ್ಪ. ಕೋಪ. ದ್ವೇಷ ಇಚ್ಚಿಂದಾಂಡ ವಾವ ದ್ವೇಷ ಬೋಡೆ ಕಾಮ ಕ್ರೋಧ ಮದ ಮಾತ್ಸರ್ಯ ಅವನಿಗ್ಲು ಕೋಡ ಪೋಯಿನ.